ಎನ್ನ ಮೂಕೆದ ವೀಕ್ಷಕರಿಗೆ ಮಾತಿರೆಗ್ಲ ದಿವ್ಯಾ ಲಾಗ್ಗ್ ಉಡಲ್ ದಿಂಜಿನ ಸೊಲ್ಮೆಲು ಇನಿ ನಮ್ಮ ಕ್ಯಾರೆಟ್ ಹಲ್ವಾ ಮಂತೊಂದುಲ್ಲ ಮಸ್ತ್ ಕಮ್ಮಿ ಸಾಮಗ್ರಿಲೆನ್ ಬಳಕೆ ಮಂತುದು ಕ್ಯಾರೆಟ್ ಹಲ್ವಾ ಮನ್ಪುಗ ಮುಲ್ಪ ಯಾನ್ 5 ಟೇಬಲ್ ಸ್ಪೂನ್ ದಾತ್ ತುಪ್ಪ ದೊತೊಂದೆ ಅಂಚನೆ 5 ಟೇಬಲ್ ಸ್ಪೂನ್ ದಾತ್ ಸಕ್ಕರೆ ದೊತೊಂದೆ ಒಂಜಿ ಮೂಜಿ ಮಲ್ಲ ಕ್ಯಾರೆಟ್ನ್ ಪೆರೆಸದ್ದಿತ್ತೆ ಬೊಕ ಬೋಡಿತ್ತಿನಾತ್ ದ್ರಾಕ್ಷಿ ಗೋಡಂಬಿ ಬೊಕ ಒಂಜಿ ಲೋಟದಾತ್ ಪೇರು ಈತ ಸಾಮಗ್ರಿಲೆನ್ ಯಾನ್ ಬಳಕೆ ಮಂತುದು ಕ್ಯಾರೆಟ್ ಹಲ್ವಾ ಮನ್ಪುನು ಎಂಚ ಪಂದ್ ಈ ವಿಡಿಯೋಡು ಕಂಪ್ಲೀಟ್ ಆದ್ ತೆರಿಪಾತ್ ಕೊರ್ಪೆ. ಹಲ್ವಾ ಮನ್ಪುನೆರ್ ದುಂಬು ಫಸ್ಟ್ ಇಂಚಿಂದ ಒಂಜಿ ಮಲ್ಲ ಬಣಲೆನ್ ದೆತುನೊಡು ಅವೇನ್ ಫಸ್ಟ್ಗ್ ಗ್ಯಾಸ್ ತ ಮೆತ್ತಿದಿದ್ದು ಒಂಚೂರು ಬೆಚ್ಚ ಮನ್ಪೊಡು ಬಣಲೆ ಬೆಚ್ಚ ಆವೊಡು ನನ ಒರಿದಿನ ತುಪ್ಪನ್ ಪಾರ್ದ್ ಕ್ಯಾರೆಟ್ನ್ ಐಟ್ ಫ್ರೈ ಮನ್ಪೊಡು ಸರಿ ಕ್ಯಾರೆಟ್ ಐಟ್ ಫ್ರೈ ಆವೊಡು ಸರಿ ಕಲರ್ ಚೇಂಜ್ ಆಯನ ಮುಟ ನಮ ಅವೆನ್ ಫ್ರೈ ಮಂತೊಂದುಪ್ಪುಂಡು ಮ್ಯಾಕ್ಸಿಮಮ್ ಟೈಮ್ ಲಿಮಿಟ್ ಪನೋಡಾಂಡ 20-25 ನಿಮಿಷ ಮುಟ ನೆನೆ ಇಂಚನೆ ಫ್ರೈ ಮನ್ಪೊಡು ಇತ್ತತೊಲೆ ಕ್ಯಾರೆಟ್ದ ಕಲರ್ ಒಂಥರ ರೆಡ್ ಉಂಡು ಇಂದು ಕಂಪ್ಲೀಟ್ ಚೇಂಜ್ ಆದ್ ಆರೆಂಜ್ ಕಲರ್ಗ್ ಬರಡು ಅಡೇ ಮುಟ ನಮ್ಮಂದೇನು ಸರಿಯಾದ ಫ್ರೈ ಮನ್ಪೊಡು ನಮ್ಮ ಏತುಂದೆನ್ ಫ್ರೈ ಮನ್ಪೊತೊಲೆ ಅದೇ ಕ್ಯಾರೆಟ್ ಹಲ್ವಾ ರುಚಿ ಆ್ಯಂಡ್ ಟೇಸ್ಟ್ ಆದ್ ಬರ್ಪುಂಡು. ರೆಡ್ಡಿತ್ತಿನ ಕ್ಯಾರೆಟ್ ಕಂಪ್ಲೀಟ್ ಆದ್ ಚೇಂಜ್ ಆದ್ ಆರೆಂಜ್ ಕಲರ್ಗ್ ಬತ್ತುಂಡು ಇದು ಸರಿಯಾದ ಫ್ರೈ ಆವೊಡು ಕೂಡಲ ಪಂಡ ಒಂಥರ ಮುದ್ದದ ಟೈಪ್ ಆವೊಡು ಸರಿ ಅವು ಕರೆಕ್ಟ್ ತುಪ್ಪದೊಟ್ಟಿಗೆ ಫ್ರೈ ಆವೊಡು ತುಪ್ಪ ಬಕ್ಕ ನಮಕ್ ಓಲ್ಲ ಪಸೆ ಪಸೆ ಅಂತ ತೋಜರೆನೆ ಬಲ್ಲಿ ಇಂಚನೆ ನಮ್ಮ ಫ್ರೈ ಮನ್ಪೊಡು ಇಂದು ಟೈಪ್ ಮುದ್ದೆ ಮುದ್ದೆ ಆದ್ ಬರ್ಪುಂಟುಲೆ ಇಂಚನೆ ಇದು ಸರಿಯಾದ ಫ್ರೈ ಆದ್ ಬರೋಡು. ಇತ್ತೆ ಕ್ಯಾರೆಟ್ ಸರಿಯಾದ ಫ್ರೈ ಆತುಂಡು ಸರಿ ಒಂಥರ ಮಸ್ತ್ ಕ್ವಾಂಟಿಟಿ ಇತ್ತಿನ ಕ್ಯಾರೆಟ್ ಮಸ್ತ್ ಕಮ್ಮಿ ಆತುಂಡು ಇತ್ತೆ ನಮ್ಮಂದೆಕ್ ದೊತೊಂದಿನಾತ್ ಒಂಜಿ ಗ್ಲಾಸ್ ದಾತ್ ಪೇರು ನಮ ಮೈತೊನ್ಗ ಪೇರುದೊಟ್ಟಿಗೆ ಈ ಕ್ಯಾರೆಟ್ ಸರಿಯಾದ ಬೇಯೋಡು ಪೇರು ಪಾಡಿ ಬಕ್ಕಲ ಇಂಚನೆ ಮಿಕ್ಸ್ ಮಂತೊಂದುಪ್ಪುಲೆ ಪೇರು ಪಾಡ್ದು ಒರ ಮಿಕ್ಸ್ ಮಂತಿ ಬಕ್ಕ ಐಕ್ ಒಂಜಿ ಬಾಯಿನ್ ಮುಚ್ಚಿದ್ದೀಕ ಮಧ್ಯ ಮಧ್ಯ ತೂಂದು ಪೊಡಿ ಬಾಯಿ ದೀಬಕ್ಕ ಒಂಚೂರು ಇಡೆ ಬುರ್ದು ಬಾಯಿ ಮುಚ್ಚೋಡು 2 ನಿಮಿಷ ಆಯ್ಬಕ್ಕ ನಮ್ಮ ತುಕ್ಕತುಲೆ ಸರಿ ಕೊದ್ಯೊಂದುಂಡವು ಸರಿ ಕುದಿ ಬರೊಂದುಂಡು ಬೊಕ ಗ್ಯಾಸ್ ಫ್ಲೇಮ್ ಮಸ್ತ್ ಲೋ ದಿವೋಡು ಮಸ್ತ್ ಐ ಫ್ಲೇಮ್ ದೀದ್ ಮಂತರ ಬನ್ನಿ ಪೂರ ಕರಂಚಿದ್ ಪೋಪುಂಡು ಐ ಫ್ಲೇಮ್ ದೀಂದ ಏನೋರ ಕರೆಕ್ಟ್ ಆದ್ ಕುಡೋರ ಮಿಕ್ಸ್ ಮಂತುದು ನನ್ನೋರ ಬಾಯಿ ದೀಕ ಒಂಚೂರು ಇಡೆ ಬುರ್ದು ದಿವೋಡು ಬಾಯಿ ತುಲೆ ಇದು ಸರಿ ಮಿಕ್ಸ್ ಆತುಂಡು ಇಂಚ ಮಿಕ್ಸ್ ಆಯ್ಬಕ್ಕ ನಮ್ಮ ಸಕ್ಕರೆನ್ ಪಾಡ್ಗ ಯಾನ್ ವಾಟ್ ಟೇಬಲ್ ಸ್ಪೂನುಡು ಗೀ ದೊತೊಂದೆ ಅವೇ ಟೇಬಲ್ ಸ್ಪೂನ್ ದಾತ್ ಸಕ್ಕರೆನ ದೊತೊಂದೆ ಪಂಡ 5 ಟೇಬಲ್ ಸ್ಪೂನ್ ದಾತ್ ಸಕ್ಕರೆ ದೊತೊಂದೆ ಶೀಪದ ಪ್ರಮಾಣ ತೂದು ಸಕ್ಕರೆ ಪಾಡೊಂದೆ ಸಕ್ಕರೆ ಪಾಡಿ ಬಕ್ಕಲ ಒಂಚೂರು ಮಿಕ್ಸ್ ಮನ್ಪೊಡು ದಾಯಗನ್ ಪಂಡ ಸಕ್ಕರೆ ಪಾಡಿ ಬಕ್ಕ ಒಂಥರ ನೀರು ಹಾಕೊಂಡು ಸಕ್ಕರೆಡ್ ನೀರ್ದ ಅಂಶ ಬಿಟ್ಕೊಂಡು ಇಂಚ ನೀರು ಹಾಕೊಂಡು ಅವೇ ನನ್ನ ಕೂಡ ಇಂಚನೆ ಮುದ್ದೆ ಆದ್ ಬರೋಡು ಇಲ್ಲ ಇಂಚನೆ ಸರಿ ಮಿಕ್ಸ್ ಮಂತೊಂದೆ ಒಂಜಿ 10 ನಿಮಿಷ ಕಾಲ ಮುಂಟ ಇಂಚನೆ ನಮ್ಮ ಮಿಕ್ಸ್ ಮಂತೊಂದುಪ್ಪೊಡು ಅವು ಪಂಡ ನೀರಿತ್ತಿನ ಒಂಚೂರು ಗಟ್ಟಿದ ಟೈಪುಡು ಬರೋಡು ಅಡೆ ಮುಟ ನಮ್ಮ ಮಿಕ್ಸ್ ಮಂತೊಂದೆಪ್ಪೊಡು ಇದು ಸಕ್ಕರೆ ಪಾಡಿ ಬಕ್ಕ ಕೂಡ ಬಾಯಿ ಮುಚ್ಚರ ಬಲ್ಲಿ ಈ ಸ್ಪೂನ್ದ ಸೈಡೆ ಮಿಕ್ಸ್ ಮಂತೊಂದುಪ್ಪೊಡು ಗ್ಯಾಸ್ ಫ್ಲೇಮ್ ಮಸ್ತ್ ಕಮ್ಮಿ ದಿವೋಡು ಮತ್ತೆ ಸರಿಯಾದ ಮಿಕ್ಸ್ ಆತುಂಡು ಐಕೆ ನಮ ಒತ್ತು ದೀತಿನಂಚಿನ ಗೋಡಂಬಿ ದ್ರಾಕ್ಷಿನ ಪಾಂಡ ಆಪುಂಡು ಇತ್ತ ಪೂರ ಗೋಡಂಬಿ ದ್ರಾಕ್ಷಿನ ಪಾಡ್ಗ ಒಂಜಿ 2 ನಿಮಿಷ ಫ್ರೈ ಮನ್ಪುಗ ಇತ್ತೆ ತೊಲೆ ನಮ್ಮ ಕ್ಯಾರೆಟ್ ಹಲ್ವಾ ರೆಡಿ ಆಂಡ್
ತುಯರತ್ತೆ ವೀಕ್ಷಕರೇ ಏತು ಸುಲಭಡ್ ಕಮ್ಮಿ ಸಾಮಗ್ರಿಲಿನ ಬಳಕೆ ಮಂತದ ಕ್ಯಾರೆಟ್ ಹಲ್ವಾ ಮನ್ಪೊಲಿ ಪಂದ್ ಎನ್ನ ಚಾನಲ್ ಇಷ್ಟ ಆಂಡ ದೇನು ಮಸ್ತ್ ಜನಕ್ಕೆ ಶೇರ್ ಮನ್ಪ್ಲೆ ಅಂಚನೆ ಒಂಜಿ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪನಾಗ ಕೈತಳ್ಳಿ ಪುನ ಗಂಟೆದ ಚಿನ್ನೆಡು ಹಾಲ್ ಪನ್ಪಿನ ಆಪ್ಷನ್ ಅನ್ನು ಸೆಲೆಕ್ಟ್ ಮಂತರಡ ಯಾನ್ ಪಾಡ್ನಂಚಿನ ಪ್ರತಿಯೊಂಜಿ ಅಡಿಗೆದ ನೋಟಿಫಿಕೇಷನ್ಲು ನಿಕ್ಲೆಗ್ ಸುಲಭವಾದ ತಿಕ್ಕುಂಡು. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.